ಇನಿ ಮಾತೆರೆಗಿಲ ಇಷ್ಟಾಪನಂಚಿನ ಒಂಜಿ ರೆಸಿಪಿ ಮಲ್ತೊಂದುಲ್ಲ ಅವಲ ತುಳುನಾಡು ಈ ರೆಸಿಪಿ ಇಷ್ಟ ಇಜ್ಜಂದಿನಕ್ಲು ಬಾರಿ ಕಮ್ಮಿ ಆದುಪ್ಪು. ಓಲು ಜಾತ್ರೆ ಆವಡು ಓಲು ಯಕ್ಷಗಾನ ಆವಡು ಬೀಚಿಡ್ ಆವಡು ಈ ಒಂಜಿ ಐಟಮ್ ಇಜ್ಜಂದಿನ ಪ್ಲೇಸ್ ಉಪ್ಪಂದು ಜಾಸ್ತಿ ಒಯ್ಪುನು ಬೋಡ್ಚತೆ ತೂಪುನಕ್ಲಿಗೆ ಬೋರಾಪುಂಡು. ಎಸ್ ಇನಿತ ರೆಸಿಪಿ ಚರ್ಮುರಿ ಐಟ್ಲ ಸ್ಪೆಷಲ್ ಎಗ್ ಚರ್ಮುರಿ. ಎಗ್ ಚರ್ಮುರಿ ಮಲ್ಪೆರೆ ಫಸ್ಟ್ಗೆ ತೆತ್ತಿ ಬೇಯ್ಪವಡು ನಮ್ಮ ಮುಲ್ಪ ಮೂಜಿ ಬೇಯ್ಪೈನ ತೆತ್ತಿಗೆ ತೊಂದ ಇಂದು ಕೈಲ್ಡ್ ಪೊಡಿ ಮಲ್ಪೊಡು. ತೆತ್ತಿ ಎಡ್ಡೆ ಪೊಡಿ ಐಬೊಕ್ಕ ಕಟ್ ಮಲ್ದಿನ ಕಾಯಿ ಮುಂಚಿ, ನೀರುಳ್ಳಿ, ಟೊಮೆಟೊ, ಮೂಜಿ ಸ್ಪೂನ್ ಮುಂಚಿದ ಪೊಡಿ, ಅರ್ಧ ಸ್ಪೂನ್ ಗರಂ ಮಸಾಲ, ರುಚಿಗೆ ತಕ್ಕ ಉಪ್ಪು, 2 ಸ್ಪೂನ್ ದಾತು ತಾರೈದ ಎಣ್ಣೆ ಪಾಡ್ದು ಶೋಕ್ ಕೂಡೆ ಮಿಕ್ಸ್ ಮಲ್ಪೊಡು. ನನಪಾಡುಡೈನೆ ಕಟ್ ಮಲ್ದನ್ನ ಕೊತ್ತಂಬರಿ ಸೊಪ್ಪುಲ ಹುಲಿತ್ತ ಪೇಸ್ಟ್ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ನನ ಮೂಜರೆ ಕಪ್ಪದಾದು ಉರಿಯಕ್ಕಿ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ಉರಿಯಕ್ಕಿ ಏಪಲ ಚರ್ಮುರಿಗೆ ಲಾಸ್ಟಿಗೆ ಪಾಡುಡು. ಫಸ್ಟಿಗೆ ಪಾಡ್ದು ಮಿಕ್ಸ್ ಮಲ್ದಿಂದ ಉರಿಯಕ್ಕಿ ತನಿಯುಂಡು. ಎಡ್ಡೆ ಮಿಕ್ಸ್ ಆಂಡ್ ನನ ಒಂಜಿ ಪ್ಲೇಟ್ಗೆ ಪಾಡ್ದು ಸರ್ವ್ ಮಲ್ಪೊಲಿ. ತುಳುನಾಡದ ಸ್ಪೆಷಲ್ ಎಗ್ ಚರ್ಮುರಿ ರೆಡಿ.